ಮಾತಾ ತುಳು ಅಪ್ಪೆನ ಬಂಧುಲೆಗ್ಲ ಈ ಪೊರ್ಲಕಂಠದ ಸೋಣ ತಿಂಗಳು ಮಲ್ಪುನಂಚಿತ್ತಿನ ಸುರುತ ನಮಸ್ಕಾರ. ಎಂಕುಲು ಜವನೆರ್ ಸೇರೊಂದು ಇಂದೇ ತುಳುನಾಡದ ನಮ್ಮನೆ ಊರ್ದ ದಾದನ ಒಂಜಿ ಕಾರ್ಯ ಒಂಜಾತ್ ಜನಕಲ್ನ ಬಗ್ಗೆ ಮಾಹಿತಿ ಇಜಂಡ ಒಂಜಾತ್ ಊರುದ ಬಗ್ಗೆ ಈ ಜನಕುಲೆಗ್ ಈ ತೂಪಿನಂಚಿತ್ತಿನ ಇತ್ತ ಈ ಬಿಜಿ ಕಾಲೋಡು ತೂಪಿನಂಚಿತ್ತಿನ ಜನಕಲಿಗೆ ಒಂಜಾತ್ ಮಾಹಿತಿ ಕೊರೋಡು ಪನ್ಪಿನಂಚಿತ್ತಿನ ಉದ್ದೇಶೋಡು ಎಂಗುಲೊಂಜಿ ಹೊಸತ್ ತುಳು ಚಾನಲ್ ಓಪನ್ ಮಲ್ತೊಂದುಲ್ಲ ಐತ ಬುದಾರ್ ತುಳುನಾಡು ಲಾಗ್ಸ್ ಬಂದು ನಿಗಲೆಗೆ ಐತ ಡಿಸ್ಕ್ರಿಪ್ಷನ್ ತೋಜೊಂದುಂಡು ಅವನು ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ನಿಗಲೆ ತೆರಿದ ನಗಲೆಗೆ ಅವನು ಶೇರ್ ಮಲ್ಪಲೆ ಅವತ್ತಂದೆ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತದು ಎಂಕಲ್ನ ಕತ್ನ ಕಿಂಜ ಪ್ರತಿಭೆಲೆಗೆ ಒಂಜಿ ಎತ್ ಪ್ರೋತ್ಸಾಹ ಕೊರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಇನಿ ಎಂಕುಲು ಬೈದಿ ನೋಡಿಗೆ ಬಂದಾಂಡ ಈ ತುಳುವ ನಾಡದ ರಾಜ್ಯದ ಒಂಜಿ ಮಾಮಲ್ಲ ಕಲೆಕಾರ್ಣಿಕದ ಶಕ್ತಿ ಅವು ಏರು ಬಂದಾಂಡ ಅವು ಬೆರ್ಮೇರು ಬೈದೆರ್ಲು ಬಂದಮ್ಮ ಪನ್ಪ ಅಂಚೆತ್ನ ಬೆರ್ಮೇರು ಬೈದೆರ್ಲು ಬೈದಿನಂಚಿತ್ತಿನ ಮೂಜಿನ ಜಾಗ ನಿಗಲೆ ಇನಿದೆ ಐತ ಬಗ್ಗೆ ಪರಿಚಯ ಮಲ್ತು ಕೊರ್ರೆಲ್ಲರು ಒಂಜಾತ ಈ ಊರದ ಮಹನೀಯರು ಹಿರಿಯರು ಈ ಜಾಗಕ್ಕೆ ಬರ್ರೆಗುಲ್ಲೇರು. ಇನಿ ಈ ಊರುಡು ಅಂಗಾರ ಪೂಜೆ ನಡತೊಂದುಂಡು ಒಂದು ಊರದ ಪುದರ್ ಕುದಿಗ್ರಾಮ ಬಂದು ಕೋಟಿ ಚೆನ್ನೈರು ಅನ್ಪಿನಂಚಿತ್ತಿನ ಮಾಮಲ್ಲ ಶಕ್ತಿಲು ಈ ಊರುಗು ಬತ್ತದು. ಈ ಊರುಡು ಅಲ್ಲೊಂಜಿ ಉಗ್ಗೆಲ್ ನಿಗಲೆ ತೋಜಾರುಗುಲ್ಲ ಆ ಉಗ್ಗೆಲ್ನ ಅಗಲ್ನ ಸುರಿಯೋಡು ಆ ಕಲ್ಲದ ಪಾದೆಡು ಉಗ್ಗೆಲ್ ಮಲ್ತದು. ಆ ಉಗ್ಗೆಲ್ ಏತ್ ಕಿಂಜ ಉಗ್ಗೆಲ್ಡು ಐಟ್ ನೀರುಂಡು ಅವು ವಾ ಕಾಲೋಗ್ಲ ಬತ್ತು ನಂಚಿತ್ತಿನ ಉಗ್ಗೆಲ್ ಹತ್ತು ಅವೆಲ್ಲ ನಿಗಲೆ ತೋಜಾರುಗುಲ್ಲ. ಬಿರ್ಮೇರು ಈ ಬೈದೆರ್ಲು ಈ ಊರುಗು ಬತ್ತದು ಅಲ್ಲ ಉಗ್ಗೆಲು ತೋಡ್ದು ಅವು ಐಬಕ್ಕ ಅಲ್ಪಡ್ದು ನಾಗಬನ ಸೃಷ್ಟಿ ಮಲ್ತದು ಅವೆಡ್ದು ಮೂಲ ಬತ್ತದು ಈ ಜಾಗೋಡು ನೆಲೆಯಾದ ಅಷ್ಟಮಿದ ಪಾಸ ಕರಿದೇರು ಪನ್ಪಿನಂಚಿತ್ತಿನ ಐತಿಹ್ಯ ಉಂಡು. ಈ ಪೊರ್ತುಡು ಮುಲ್ಪ ಅಷ್ಟಮಿದಾನಿ ಒಲ್ಲುಲಾ ದಾಂತಿನಂಚಿತ್ತಿನ ಅಗೆಲ್ದ ಸೇವೆ ಮೂಲು ಉಡರ್ಗೆ ಮಲ್ತು ಬಲಸುನಂಚಿತ್ತಿನ ಕ್ರಮ ಈಗ ರಡಿಡುಂಡು. ಉಂದೆತ ಬಗ್ಗೆ ಪೂರ ಮಾಹಿತಿ ತೆರೆಯುವಂಗ ಬಲೆ. ನಿಗಲಿ ಮಾತೆರೆಗ್ ತೋಜೊಂದಿಪ್ಪುಲಕ್ಕನೆ ಮೂಲು ಕೊಡಮಂದಾಯಿ ಅಂಚನೆ ಧರ್ಮರಸು ಕುಕ್ಕಿನಂತಾಯನ ಸನ್ನಿಧಿ ಇತ್ತಂದ ಅಂಚೆಡ್ ತಿರ್ತುಡು ಪಿಲ್ಚೊಂಡಿ ಅಂಚನೆ ಬೈದೆರ್ಲನ ಸನ್ನಿಧಾನ ಉಂಡು ಐತ ಬಗ್ಗೆ ನಿಗಲೆ ಬೊಕ್ಕ ತೆರಿಪವರೆಗುಲ್ಲ. ಇನಿ ಈ ಕ್ಷೇತ್ರದ ಬಗ್ಗೆ ನಂಗೆ ಮಾಹಿತಿ ಕೊರೆಗೆ ನಮ್ಮ ಒಟ್ಟುಲ್ಲೇರು ರಾಷ್ಟ್ರ ಪ್ರಶಸ್ತಿ ಪುರಸ್ಕೃತ ಮುಖ್ಯೋಪಾಧ್ಯಾಯರು ಎಂಕಲೆಗ್ಲ ಗುರುಕುಲ ಆಯ್ನಂಚಿತ್ತಿನ ಶ್ರೀಯುತ ವಸಂತ್ ಶೆಟ್ಟಿ ಕುದಿ ಮೇರೆನ ಈ ಕಾರ್ಯಕ್ರಮ ಓಕೆಗೆ ಎತ್ಕೊಂಡು ಸರ್ ಈರೊಂದು ಕ್ಷೇತ್ರೋಡು ಏತು ವರ್ಷದಿಂಚಿ ಚಾಕ್ರಿ ಮತ್ತೊಂದಲ್ಲ ಮೂಲ ಬರೋದಿಲ್ಲ. ಈ ಕ್ಷೇತ್ರದ ಆಡಳಿತ ಮುಕ್ತಸ್ಥರಾದ ರಾಮದಾಸ ಗೌಡ್ರು ಆರು ಅಧ್ಯಕ್ಷ ಆಗಿರ್ತೀರಿ ಅನ್ ಕಾರ್ಯದರ್ಶಿ ಆಗಿದ್ದಾರೆ 6 ರೂಪಾಯಿ ನೀಡಬೇಕ ಸುಮಾರು ಒಂದು 15 ವರ್ಷದಿಂಚಿ ನಂತ ಕಾರ್ಯಕ್ರಮದ ಈ ಒಂದು ಕ್ಷೇತ್ರದ ಅಧ್ಯಕ್ಷ ಅದೇ ಕೆಲಸ ಮಾಡ್ತಾರೆ ಈರೇ ಮಲ್ಪ ಒಂದಿಲ್ಲ ಪರವಾಗಿ. ಈ ಕ್ಷೇತ್ರದ ಹಿನ್ನೆಲೆ ಬಂದು ಬಂದ್ಕೊಂಡ ಪಂಡ ಕುದಿಗ್ರಾಮ ಗರಡಿಗೊಂಜಿ ವಿಶೇಷ ಸ್ಥಾನಮಾನ ಅವು ಎಂಚಕ್ಕೆ ಏನಂದ ಈ ಕೋಲ ಕಟ್ಟುನ ಮೆನ್ಕ ಪರವ ಬಂದು ಭಾರಿ ಪುದರ್ದಾರ ಮತ್ತು ದೈವಿಕ ಶಕ್ತಿ ಅರೆಗೆ ಆವಾಹನೆ ಆತಿನಂಚಿತ್ ನೋಡಿ ಮನುಷ್ಯ ಇತ್ತೆ ಗರಡಿದ ಸಂಖ್ಯೆ ಮಸ್ತುಂಡೊಡ ಅದಾಗ 54 ಗರಡಿ 54 ಗರಡಿದ ಮೂಜಿನೇ ಗರಡಿ ಒಂದು ಪುದರ್ ಕೊಡ್ತೀರ ಮುಲ್ಪ ಅಂಚಿತ್ತಿನ ಒಂಜಿ ವೈಬ್ರೇಷನ್ ಬಡ ಕಂಪನ ಮೂಲ ಇತ್ತಿನ ಅಂಚಿತ್ತಿನ ಒಂಜಿ ಜಾಗ ಒಂದು ಬಂದು 6 11 ತೇರು
ಬಾರಿ ಒಂಜಿ ವಿಶೇಷವಾಯಿನ ಸನ್ನಿಧಾನ. ಒರವಾಡಿ ಬೊಕ್ಕ ಕುದಿಗ್ರಾಮ ಮೆಗೆ ಪಲ್ದಿ ತಿಲಕ ಅಥವಾ ಪಲ್ದಿ ತಂಗಡಿ ತಿಲಕ ಪ್ರತಿ ವರ್ಷ ಕೋಲದಾನಿ ಕೊಡಮಂದೇವೇರು ಇಡೆಗೆ ಮೆರವಣಿಗೆ ಬರ್ತೀವಿ. 6 ಬತ್ತದ ಅಲ್ಪ ಭಂಡಾರನ್ನು ಜಗಳ್ಳಿ ಕೆರ್ಪುನು ಕೆರ್ತದಾಯಿ ಬೊಕ್ಕ ಕೋಲ ಹಾಪುನು. ಕೋಲ ಆಯಿ ಬೊಕ್ಕ ಅಗಲಿಗೆ ಮಧ್ಯಾಹ್ನದ ದಿನ ಕಾಂಡ ಇನಿ ಮೆರವಣಿಗೆ ಬರ್ತೀರಿ. ಮಧ್ಯಾಹ್ನದ ದಿನ ಅಗಲೆ ಪಡ್ಡ ಇಲ್ಲದ ಒಣಸು ಮತ ಬರ್ತೀರಿ. ಬಯ್ಯದನಗ ಕೋಲ ಆದ ಅಗೆಲಾದ 5 ಬೊಕ್ಕ ಆ ಒಂಜಿ ಭಂಡಾರ ಹೊರವಾಡಿಗೆ ಹೋಗ್ಕೊಂಡು ಕಾಲ ಬದಲಾಣ ಬರ್ಪಿನ ತಾದಿರು ಮತ ವ್ಯತ್ಯಾಸ ಅಂಗ ವ್ಯತ್ಯಾಸ ಆಯಿ ಬೊಕ್ಕ ಭಂಡಾರ ಬರ್ಪಿನ ಒಂಚೂರು ದುಸ್ತರಲ ಆಣ ಐಟೊಂತ ಎಂಕುಲು ಬಂಗ ಬುಡ್ನ್ಯ ವಿಷಯ ಎಲ್ಲ ಉಂಡು. ಅಗಲ್ನೆಲ್ಲ ತಪ್ಪತ್ತು ಎಂಕಲ್ನೆಲ್ಲ ತಪ್ಪತ್ತು ಕಾಲ ವ್ಯತ್ಯಾಸ ಕಡೆಕ ದಾನ ಯೋಚನೆ ಮಲ್ತೊಂದು ಉಪ್ಪನಾಗ ಈ ಗರಡಿನ ಜೀರ್ಣೋದ್ಧಾರ ಮಲ್ಕೊಡು ಅಂತಿನ ಅಂಚುತ್ತಿನ ಒಂದು ಪ್ರಶ್ನೆ ಬರ್ತದೆ. ಪ್ರಶ್ನೆ ಬಂದಾಗ ಪ್ರಶ್ನೆ ದೀದಾಯಿ ಕೂಡಲೇ ಮಾತ ವಿಮರ್ಶೆ ಮಲ್ತೇವೆ ಪ್ರಶ್ನೆದಾರಂತ ಯೋಚನೆ ಅಲ್ಲಿ ಪ್ರವೇಶಿಯರು ದಾದಾಕೆಂಡೆ ಕೊಡಮಂದ ಎಡೆ ಬಂದಾಗ ತೆಲ್ತೊಂದು ಬರ್ಪೆ ಫೋನಾಗ ದುಃಖೊಡು ಪೋಪೆ ಬಂದು ಐಕ ಸರಿಯಾದ ಒಂಜಿ ಸಿಂಪ್ಟಮ್ಲ ತೋಜಿಂಡಲ್ಪ ಒಂಜಿ ಎದುರು ಬತ್ತದ ಇಂಚ ಮಲೆ ಇದು ಪ್ರಶ್ನೆನೇ ಒಂದುಂಡು ಅದಾಗ ಆರು ಪಂಡೇರು ಒಂದೊಂಜಿ ಶಕುನಾನಂಕ ಪಲ್ಲೆ ಅದ ಶಕುನಾನ ಕೊಡಮಂದವೇದನ ಮೂಲೆ ನಂಬೋಡು ಬಂದು ಆನೆ ತೀರ್ಮಾನ ಅದಾಗ ಎತ್ತಿನ ದೈವ ದೇವೆಲೆಗೆ ಪೊರ್ಲುಡು ಕೆಲಸ ಮಲ್ತಂ ಪೋಪಿನ ನಮ್ಮ ಕೆಲಸ ನಾನೊಂಜಿ ಹೊಸತ ನಿರ್ಮಾಣ ಮಲ್ತೊನ್ನ ಬಂಗ ಆಂಡ ಭಂಡಾರ ಅಲ್ತಿರ್ದಿಡೆ ಕಡಪಿನ ಒಂಚೂರು ದುಸ್ತರಾಯನ ವಿಷಯ ಐನಿಟಲ್ದಾಗ ಎಂಕಲು ಒಪ್ಪಿಗೆ ಬರಿಯ ಪ್ರಶ್ನೆ ದೀಲೆ ಬಣ್ಣ ಪ್ರಶ್ನೆ ದೀನಾಗ ಕೊಡಮಂದೇವೇರು ಭಾರೀ ಸಂತೋಷಡು 3 ಸ್ಥಾನ ಪಡೆತೊಂಡ್ರೆ ಒಪ್ಪಿಯದು ಅಂಚಾದ ಪ್ರತ್ಯೇಕವಾಯನ ಅರಸು ದೈವ ಕುಕ್ಕಿನಂದಾಯ ಕೊಡಮಂದಾಯನ ಒಂಜಿನ ಸ್ಥಾನವನ್ನು ನಿರ್ಮಾಣ ಮಾಡ್ತಾರೆ. ಅರಸು ದೈವ ಕುದುರೆ ಏರಿದು ಬರ್ಪಿರು ಆನೆ ಏರಿದು ಬರ್ಪಿರು ಕೊಡಮಂದಾಯ ಕುದುರೆ ಏರಿದು ಬರ್ಪಿರು ಅಂಚಿನ ಕುಕ್ಕಿಂದಾಯ ಈಶ್ವರನ ರೂಪ ಆದ ತ್ರಿಶೂಲಧಾರಿಯಾದ ಬರ್ಪಿರು ಇಂಚಿತ್ತಿನ ಒಂದು ಪವಿತ್ರ ಸನ್ನಿಧಾನ. ಒಂದು ಜೀರ್ಣೋದ್ಧಾರ ಆದ 7 ವರ್ಷ ಜೀರ್ಣೋದ್ಧಾರ ಆದ 25 ವರ್ಷ ಒಂದು ದುಂಬುದ ನಿರ್ಮಾಣ ಆದೆ ಐಕ ದುಂಬುದ ಇತಿಹಾಸ ದುಂಬುದ ಮುಲಿತ ಮಾಡತ್ತಂಗೆ ವೈದ್ಯರ್ಲೆನ ಮಾಡಿ ಆಡಳಿತದಾರ ಪಂಡೇರು ಆಂಡ ಒವ್ವೇ ಒಂಜಿ ಕಸುಬು ಮಲ್ಕೊಂಡಲ್ಲ ಒಂಚೂರು ಮೈ ಬಿಡ್ಪಿನ ಗುರುಗೋಡ ಜೀರ್ಣೋದ್ಧಾರ ಆವಡು ನೆನಡ ಪರೊಂದಿರ್ತೀರಿ ಒಂದು ಮತ ಸುಲಭದ ಕೆಲಸ ಸತ್ಯ ಬಂದ್ಕೊಂಡ ದೇವಸ್ಥಾನ ಜೀರ್ಣೋದ್ಧಾರದ ಪೂಜೆ ಪುನಸ್ಕಾರ ಸುಲಭ ಐಕಾಯನ ತಂತಿರ್ಲೋ ಪೂಜೆದಾಗಲೂ ದೈವಾಲಯ ಕಷ್ಟ ಯಾನು ಚಿರಜಾರೊಂದೇ ಇತ್ತೆ ಒಕ್ಕೊಂದ್ಸರಿ ಬಂದಿರಿ ಎಲ್ಲ ಅನ್ ಕಾಂಡೆ ಇಲ್ಲ ಅವರಪ್ಪ ಬಂದಿರಿ ಏರು ರಾಮದಾಸಗಳು ಅನ್ನ ಪಲ್ಯನಗರು ಪೂರ ತೀರ್ತೀರ ಬತ್ತಿನ ತಿರ್ಕಲ್ ಅಕ್ಕಿರನ್ನ ಕೈ ಬತ್ತದ ಕಣ್ಣಿನ ನೀರು ಬರ್ತದೆ ಬಂಡೆ ನಡೆ ಕಡೆ ಬಂಡೆ ಯಾನು 1.5 ವರ್ಷದ ಬಾಲ್ಯಪ್ಪನಾಗ ಈ ಕರಡಿ ಜೀರ್ಣೋದ್ಧಾರ ತಿನ್ನಿ ಈ ಕರಡಿ ಜೀರ್ಣೋದ್ಧಾರದ 5 ಬೊಕ್ಕ ಯಾನು ಸೈಯಡು ಬಂತು ನನ್ನ ಅಪೇಕ್ಷೆ ಅನ್ನ ಬಾಯಿ ಕೈ ಅಡ್ಡವತಿ ಅಂಚ ಪನೋಡ್ಚೀರು ಬಂದು ಕಡೆಗೆ ಹಾವು ಪಂಡ್ರೆ ಆ ಕಾರ್ಯಕ್ರಮಕ್ಕೆ ನಮ್ಮ ಜಪ್ಪ ನೀರಾವರಿ ಪ್ರಶ್ನೆದಾರು ಒಂಜು ಸಂದರ್ಭಗಳು ಅರೆಗೆ ಪಣದಿರ್ತೇವೆ ಪ್ರಶ್ನೆ ಪೋತೀನಿ ಬೇತೆ ನೇರ ಅಗಲ್ನೊಟ್ಟು ಪೋತೀನಿ ಕೇಂದ್ರಿ ಇರು ಆ ಪಿಲ್ಲದಾರತೆ ಅಂತ ಒಂಜಿ ಸ್ಥಾನಮಾನ ಇತ್ತಿನಾರು ಅಲ್ಲಿ ಒಂಜಿ ದೈವಸ್ಥಾನ ಜೀರ್ಣೋದ್ಧಾರ ಅವಳನ್ನು ಅಪೇಕ್ಷೆ ಪಡೆತೊಂದಲ್ಲರತೆ ಅಂದ ದಯಗೆ ಪಿರೋಂತೀರ ಏರಿ ಯಾನು ಈ ಪ್ರಾಯೋಡ್ ನನ್ನ ಮಲ್ಪನಂದ ಪಂಡೇರ ಐಕ್ 6 ಪಂಡೇರು ಆರ ಮೊನ್ನೆ ತೋದೇ ಪ್ರಶ್ನೆ ಬಂತು ಕಬಡೆ ಪಾಡ್ನುಜ್ಜಿ ಕೈ ತೂಪಿನುಜ್ಜಿ ಕೊಕ್ಕೊಂಡಿ 6 ಪಂಡೇರು ಇರ್ನ ಊರುಡೆ ಜನ ಉಂಡೈ ಕಂಡೆ ಕೊಂಚೂರು ಆಲೋಚನೆ ಅನ್ಪುಲೇರು ಇರ್ನ ಊರುಡೆ ಉಳ್ಳೇರು ಅರನ್ ಪೋದು ಪತ್ತಲೆ ಆರ ಮನಸ್ಸು ಮಲ್ಪೇರು ಅರೆಗಿರು ಸಹಕಾರ ಕೊರಲೆ ಆಪು ಅವನಾಗ ಕೊಡಮಂದವರೇ ನಂಬುನ ಅಂಚಿತ್ತಿನ ಒಂಜಿ ಪರಿಸ್ಥಿತಿ ಬಂದು ಐಕಾಯಿನ ಒಂದು ವಿಶೇಷವಾಯಿನ ತಾನ ಕಟ್ಟದ ಜೀರ್ಣೋದ್ಧಾರ ಮೂಲು ಕೋಲ ನಡಪುನಂಡ ಇಂಚ ಸುರುತ ದಿನ ಕೋಲ ನಡಪುನು ಇಟ್ಟು ಗಡ್ಡ ವಿಷಯ ಉಂಡು
ರಾಮನವಮಿಗೆ ಬೈದೆರ್ಲೆನ ಕೋಲ. ರಾಮನವಮಿ ಪ್ರತಿ ವರ್ಷದ ರಾಮನವಮಿ ಅಂದ ಆಂಡ ಆ ರಾಮನವಮಿ ಸುಗ್ಗಿಡು ಬರೋದು ಪಗ್ಗುಡು ಬರ್ತಂಡ ಆ ಖುಷಿ. ಉದಾಹರಣೆಗೆ ಈ ಸರಿ ರಾಮನವಮಿ ಪಗ್ಗುಡು ಬರ್ತಂದೆ ಆದಾಗ ಆ ಒಂಜಿ ತಿಂಗಳು ದುಂಬುದ ನವಮಿ ದಾನಿ ಕೋಲ ಮಲ್ಪ ಅಂಚ ಸುರೋಕು ಅರಸು ದೈವನ ಕೋಲ ಅವು ಆಯಿ ಪಕ್ಕ ಅರಸು ದೈವನೊಟ್ಟುಡೆ ಕುಕ್ಕಿಂದಯನ ಕೋಲ ಕೊಡಮಂದಾಯ ಕುಕ್ಕಿನ ಕೋಲ ಅವಳು ಜರ್ತದೆ. ಅರಸು ದೈವನ ಮೂಲೆ ಕೋಲ ಕೊಡಮಂದಾಯ ಕೋಲ ನೆಕ್ಕ ಅಂಗಣ ಜರ್ತದೆ ಕೋಲ ನಡಪುವ ಅವು ಆಪಿನ ಪೂರ ಪ್ರಕ್ರಿಯೆ ನಡಪುವ ತೋಟದಾರ ಸಮೇತ ನಡಪುವ ಪಂಡ ನಮ್ಮಡೊಂಜಿ ಕ್ರಮದಾದ ಪಂಡ ಒಂಜಿ ದೈವ ನೇಮ ಮಲ್ಪನಾಗ ತೂಟದಾರ ಉಂಡು ಗ್ರಾಮದೇಟ್ ತೂಟದಾರ ಪಂಡ ಮಮ್ಮಾಯಿನ ಗಣಕಲೆಗೆ ಮೆಣ್ಣದ ಹಾರ ಮಮ್ಮಾಯಿಗೆ ಹಾರ ಮಮ್ಮಾಯಿದ ಗಣಕಲೆಗೆ ಮೆನ್ನದ ಹಾರ ಐದು ಪಕ್ಕ ಗಡು ಏರುದು ಅಲ್ಪ ಮಾರಿ ಹಾಕೊಂಡು ಅವ್ರಲ್ಲ ಅಂಚನೆ ಆ ಮಾರಿ ಕೋರಿ ಕುತ್ಕೊಂಡು ದೇವಿಗತ್ತೆ ಮಮ್ಮಾಯಿನ ಗಣಕೊಲೆಗೆ ಅವು ಕಾರ್ಯಕ್ರಮ ಅವು ನಡಕು ಮಸ್ತ್ ಜನ ಒಂದು ಸುರುತ ದಿನ. ಎರಡನೇ ದಿನ ಐದು ಪಕ್ಕ ಮೂಲ ಅಗೆಲಾದ ಬೈದೆರ್ಲೆಗೆ ಅಗೆಲಾದ ಒಂಚೂರು ದರ್ಶನ ಅವು ದರ್ಶನ ನುಡಿಕೆಂಡದಕ್ಕ ಮಸ್ತ್ ಮಲ್ಲ ಪೊರ್ತುಜ್ಜೈತು ನುಡಿಕೆಯಿಂದ ದರ್ಶನ ಎಡ್ಡಾತನ ಹಾಳ ಎಂಚದಾದ ಅಂತ ಎಡ್ಡ ನುಡಿ ಕೊರಪೇರು ದರ್ಶನ ಮನದಾನಿ ಕಾಂಡ ಬೇಗ ಬಯ್ಯ ಬೇಗ ಬೈದೆರ್ಲು ಬಿದಾಡುವುದು ನಿಜವಾದ ತಡ್ಸಲೆ ಬಿದಾಡ್ನುನ್ನಾಗ ಸೂರ್ಯ ದೇವರು ಕಂತುನ ಪೊರ್ತುಗೆ ತಡ್ಸಲೆ ಬಿದಾಡು ಬೈದೇರ್ಲು ಬಿದಾಡ್ನೇಕ ತಡ್ಸಲೆ ಬಿದಾಡ್ನು ಬಂದ್ಪೇರು ಎತ್ತೆ ಆಗಲೆಗ್ಲ ಮಾತ ಕಡೆಟ್ಲ ಕೋಲತ್ತಿನಿಟ್ಟದ ಒಂತೆ ಕಷ್ಟ ಆಗ್ಬಿಡು ಆಂಡಲ ನಮ್ಮ ಒತ್ತಾಯಗೂ ಹೇಳಬೇಕು ತಡ್ಸಲೆ ಬಿದಾಡ್ಬೇಕು ತಡ್ಸಲೆ ಬಿದಾಡ್ದ ಚೆಂಡು ದಾರ ಹಾಕೊಂಡು ಚೆಂಡು ದಾರ ಹಾಕಿದ್ರೆ ಇಂಥ ಮಾತು ಜನಕ್ಕೆ ಆಯ್ತು ಒಮ್ಮೆದು ಕಮ್ಮಿ ಆಗ್ತದೆ ಆ ಚೆಂಡನ್ನು ನಂಬಿಕೆ ಕೊರದು ಕೊರ್ಪೇರು ಕೊರಿ ಕೊಡ್ಲೆ ಬಾಕ್ಯೆರಡು ಆ ಮೂಲೆ ಈ ಮೂಲೆ ಆ ಮೂಲೆ ಈ ಮೂಲೆ ನಾಲ್ಕು ಸರಿ ತಿರ್ಗೋಡು ಅವು ಚೆಂಡು ದಾರ ಐದು ಪಕ್ಕ ಕೋಲ ಸಾಧಾರಣ ಒಂಜರೆ ಗಂಟೆಗೆ ದರ್ಶನ ವೈದ್ಯರ್ಲೆ ದರ್ಶನ ಉಂಟು ದೇವಿ ದರ್ಶನ 5 ಜನ ಮಾಯವರು ಒಟ್ಟಾತನ ಒಂದು ಪವಿತ್ರ ಸ್ಥಾನ ಉಂಟು ಸುರೋಟು ಎಂಚುಕೊಂಡ ಬೈದೆರ್ಲೆನ ಉಂಡು ಮಲ್ತೊಂಬ 3 ಜನ ಬೈದೆರ್ಲು ಬರ್ತೇವೆ ಹಾಗೆಲ್ಲ ಪೂರ ನುಡಿಕಟ್ಟ ಆಯ್ಬಕ್ಕ ಎಡೆಗೆ ಬರ್ತದೆ ಮೂಲು ಬತ್ತು ಕೊಡಂಬಂದ ದೇವರಿನ ಉಂಡು ಮಲ್ತೊಂದು ಅಡೆಲೆ ತೊಗೊಂಬ ಅವು ಆಯ್ಬಕ್ಕ ಆರ್ನ ಆಯಬೀರ ಆಯ್ಬಕ್ಕ ದೇವಿನ ದರ್ಶನ 5 ಜನ ಒಟ್ಟಾದ ಇಡೀ ಗ್ರಾಮವು ಸದುಬಂತಿನಂಚಿತ್ತಿನ ಒಂಜು ಪೊರ್ತು ಅವು ಭಾರಿ ಪೊರ್ಲು ತೂವರೆಗೆ ಅವು ಆಂಡ್ ಪೂರ ಆಯನೆಯ ಭಾರಿ ಶೋಕದ ಆಯನ್ಯಾಯಲು ಮಾತ ಇತ್ಯರ್ಥ ಆತ ಮೂಲ ಅಂಕ ನಂಬರಿಗೆ ಸಾಧ್ಯಜಿ ಹಂಚಿದ್ದೇನೆ ಅಟೊಂದು ಕಿಂಜ ಉದಾಹರಣೆ ಬಂತದೆ ಈಗ ದೈವಿಕ ಶಕ್ತಿದ ಬಗ್ಗೆ ಬಂದುಡತ್ತ ಒಂಜಿ ಇಲ್ಲದ ದೈವದ ಬಂಗಾರ ಎತ್ತಿಸಿ 1 ಲಕ್ಷದ ಬೊಳ್ಳಿ ಕೊಂಡು ಇಲ್ಲದಲ್ಲ ಒಂಜಿ ಅಸಮಾಧಾನ ಎನ್ನ ಪಲಯಕನ ಕಲೆತಿನ ದಾನ ಅನ್ನು ಒತ್ತಿ ಮೆಗ್ದಿಗೆ ಅಲ್ಲ ಪಲಯ ಭಾರಿ ನಿಷ್ಠಾವಂತ ಮನುಷ್ಯ ಕಡೆಗೆ 3 ಬತ್ತು ಒಯ್ಲು ಕೊರಿಯರು ಒಯ್ಲು ಕೊರ್ನಾಗ ಯಾನು ಒಯ್ಲಿಗೆ ತುಂಬಿಸ್ಕೊಂಡೆ ಒಯ್ಲಿಗೆ ತುಂಬಿಸಿ ಕುಟುಂಬದಲ್ಲ ಒಯ್ಲು ಕೊರ್ರೆ ಬಲ್ಲಿ ನಮ್ಮ ಅಪ್ಪಣ್ಣ ನನಗೆ ಭಾರಿ ಸೂಚನೆ ಕೊರಿಯ ಎತ್ತೋ ಆಗಲೇ ಬುದ್ಧಿ ಪಂಡಲ ಕೆಂಜರು ಒಯ್ಲು ಕೊರಡೆ ಪಂಡೆ ಕಡೆಗೆ ಒಯ್ಲು ಕೊರಿ ಕೊಡ್ಲೆ ಮಮ್ಮಾಯಿ ಅರಸು ದೈವ ಕೊಡಮಂತಾಯ ಬೈದೇರು ಒಳ್ಳೆ ಒಂಜಿ ಕೆಲಸ ಅನ್ಪಗ ಒಯ್ಲಿನ ನಮ್ಮ ಇನಿಯಗೆ ತೊಮ್ಮೇನು ಬಿಡ್ಚಿ 7 ದಿನದ ಅವಕಾಶ ಕೊರಕ ಹೆಂಚಿನ ಒಂಜಿ ಪರಿಸ್ಥಿತಿ ಇದೆ 7 ದಿನದ ಅವಕಾಶ ಕೊರಕ ಆ 7ನೇ ದಿನದ ಬೊಕ್ಕ ಒಯ್ಲನ್ನ ಎಂಕಲ್ಗೆ ತುಂಬ ಬಂಡೆ 7ನೇ ದಿನ ದುಂಬು 7 ದುಂಬು ಅಲ್ಲ ಮಗೇನೆ ಇಲ್ಲಡಿ ಏರಲ್ಲ ಅಲ್ಲ ಮಗೇನೆ ವೆನ್ಕಲೆತ್ತೀನಿ ಆಯೆ ಒಂಜೊಂಜೇ ಬೊಳ್ಳಿನ ಪುದಿಯಲು ತಕ್ಕೊಂದಲ್ಲಿ 7ನೇ ದಿನದ ದುಂಬು ತೆಕ್ಕಿಯರು ತೆಕ್ಕದು ಪೂರ ವ್ಯವಸ್ಥೆ ಆಂಡ ಮುಂಬೈ ತಪ್ಪಿದಷ್ಟೇ 10 ಆಂಡ 3 ಬರ್ತದೆ ಪಂಡಿಕೊಳ್ಳಿ ಆತಸಲ್ಲ ಕೂಡ ಆಫೀಸ್ ಐಕೆ ಬೈದೆಲ್ಲ ನೋಡಿ ಬರೀರು ಐಕೊಂದು ಪ್ರತ್ಯೇಕವಾದ ಕಾರ್ಯಕ್ರಮ ಆದ ಭೂತ ಪೂಜೆ ಆದ ದರ್ಶನ ಆದಂತಲ್ಲ ನಿಗಲೆಗೈತೆ ಸರಿಯಾಗಿ ಮುಕ್ತಿ ಕೊಡಲಿ ಬಂದು ಆ ಪ್ರಕಾರ ಅಂಚು ಮಲ್ತಾನೆ ಇಂಚಿತನ ಮಸ್ತ್ ಉದಾಹರಣೆಲ್ಲ ನ್ಯಾಯಾಲಯೋಡ ಅಂದಿನ ವೈದ್ಯಕೀಯೋಡ ಒಂದಿನ ಈ ಕ್ಷೇತ್ರಡು ಆತಿನ ಉದಾಹರಣೆಗಳು ಮಸ್ತುಲ್ಲ ಅಂಚಾದ ಈ ಅರಸು ದೈವನ ಕತೆ ಎಂಚುಕೊಂಡ ಆಯೆ ಸಿರಿ ಕಟ್ಟೊಂದು ಬರ್ತಿಡ ನೇಮ ಅವೇನು ಬಿಡ್ತಾಯಿ ಮುಡಿಯೇರೊಂದು ಬರ್ತಿಡ ಅರಸು
ಅರಸನ ಸ್ಥಾನಮಾನ ಅಂಚಿತ್ತಿನ ಒಂದು ಪವಿತ್ರವಾಯಿನ ಸ್ಥಾನವೊಂದು ಇನಿ ಜನಕ್ಕೂ ಕೈ ಮುಗಿದು ಶರಣು ಪಂಡಿಡ ಅಲ್ಪ ಅಗಲೇ ಕೂಡ ಇದ್ದದ ಅನುಗ್ರಹ ಆತ ನೇಮದೆಚ್ಚಿಡ್ ಬರ್ನ ಅರಸು ದೈವ ಮುಡಿಯೇರೊಂದು ಬರ್ಪುಡು ಓ ನೇಮದೆಚ್ಚಿಡ್ ಬರ್ನ ಅರಸು ದೈವ ಮುಡಿಯೇರೊಂದು ಬರ್ಪುಡ ಒಂದು ಮೂಜಿನ ಗರಡಿ ಬಂದು ಬಂದ್ಪೇರು ಮೂಜಿನ ಗರಡಿ ಬಂದು ಬೈದೆಲ್ಲನ ವಿಚಾರ ಬಂದು ಬರ್ನಾಗ ಈ ಗರಡಿನ ಮೂಜಿನ ಗರಡಿ ಬಂದು ಬಂದ್ಪೇರು ಅನ್ನಗ ಬ್ಯಾತಲ್ಲ ದುಮ್ಮದ ಕಾಲೋಡು ಕಂಚಿದ ಪಾಪ ಇದ್ದಜಿಗೆ ಮೂಲ್ ಮಾತ್ರ ಇತ್ತನಿಗೆ ಬಂದ್ಪೇರು ರೈತ ಬಗ್ಗೆ ಒಂದು ಪುರಾಣ ಇದ್ದಜಿಗೆ ಅವನಿಗೆ ಭಾರಿ ದುಃಖದ ವಿಷಯ ಬೈದೆಲ್ಲ ಬೇರೆ ಮೇರನ ಕಂಚಿದ ಪಾಪೆ ಬೈದೆರ್ಲನ ಕಂಚಿದ ಪಾಪೆ ಅಂಚಿತಿನ ಪಾಪೆ ಒಲ್ಲಾತಿ ಖುಷಿ ಪದಿ ಗ್ರಾಮ ಗರೆಡಿಡು ಮಾತ್ರ ಒಂಜಿ ಸಂದರ್ಭಡು ಮೂಜಿಲ ಕಳವಾಣ ನಾಲ್ಲ ಕಳವಾಂಡ ಪ್ರಶ್ನೆ ದಿಯ ಪ್ರಶ್ನೆಡು ಸಮುದ್ರ ದಾಂಟದ ಪೋತನು ಒಂದು ಬರ್ತನು ಬೈದೆರ್ಲೆ ದರ್ಶನ ಕೊಡಮಂದಯ ದರ್ಶನ ಮಮ್ಮಯ ದರ್ಶನಡು ಇಲ್ಲ ನಾನು ತರಿಸಿ ಕೊಡ್ತೇನೆ ಎಲ್ಲ ತರಿಸಿ ಕೊಟ್ಟರೆ ತುಂಬ ತೊಂದರೆ ಆಗತ್ತೆ ತರಿಸಿ ಕೊಡ್ಬೋದಾ ಮುಕ್ತೇಶ್ವರ ದೇವ ಯಾವ ಬಂಡೆ ತೊಂದರೆದ ಪ್ರಶ್ನೆ ತರಿಸಿ ಕೊಡಿ ಬಂಡೆ ಅವು ಎಂಕಲ್ನ ಸೋಲ ದಾದ ಗೊತ್ತುಚ್ಚಿ ಕಡೆಗೆ ತಿಕ್ಕಿಜು ಅದ ಮಟ್ಟ ಖಾಲಿ ಹರಿವಾಣದಿ ಒಂದು ನಮ್ಮ ಮತ್ತೊಂದು ಪಂಚಭರಣದ ಲೋಹದ ಆ ಒಂಜಿ ಏನು ಪಾಪೇನೆ ದಾಂತ ಒಂದು ಕಡೆಗೆ ವರ್ಷ ಬಿಡ್ತೀನಿ 1 ವರ್ಷ ಬಿಡಿಯ 2 ವರ್ಷ ಬಿಡಿಯ ಮುಂಚೆ 4 ವರ್ಷ ಬಿಡಿಯ ಕಡೆಗೆ ಮೆಗ್ಗೆನಗಲ್ಲ ಬಂಡೆ ಯಾಕೆ ಪಾಪೆ ಮಲ್ಪುಗ ನಮ್ಮ ಅಗಲ್ ಬಂಡೇರು ಪಾಪೆ ಎಂಕಲ್ ಮಲ್ಪುವ ಬಂಡೆ ಮಲ್ಪುಗ ನಮ್ಮ ಸಂಸಾರ ಮಲ್ಪುಗ ಎಂಕಲ್ ಮಲ್ಪರೆ ಬಿದಡ್ನಾಗ ಊರ್ದಲ್ಲ ಎಂಕನ ಜೊತೆ ಸೇರಿದು ಮಾತೇರ ಸೇರೋದು ಮಲ್ಲ ಶಾರಿ ಎಂಕನ ಇಲ್ಲದ ಸೇರ್ದು ಕಂಚಿದನೇ ಪಾಪೇನ ಮಲ್ತ ಕಂಚಿದನೇ ಪಾಪೇನ ಮಲ್ತದ ಅವೇನು ಪ್ರತಿಷ್ಠಾಪನೆ ಮಲ್ತದ ಏಟ ರೀತಿ ನಡತೊಂದು ಬೈದೆರ್ಲು ಇಡೇದು ಬೈದಿನ ಚಿತ್ತಿನ ಇತಿಹಾಸ ಬಂದ್ಬಿಡೋಣ ಬೈದೆರ್ಲು ಪಂಡ ಅಶ್ಪತ್ತ 4 ಗರಡಿ ಅಗಲು ಬಳ್ಳಾಲ್ನ ಹೊರಗೆ ತೊಂದು ಕೋಟಿ ತೀರ್ಪೋಯಿ ಚೆನ್ನೈ ತೀರ್ನಾಗ ಅದಗಾರ ಪಂಡೇರು ನಿಗಲಿನ ಗರಡಿ ಅಂಕಲ್ ನಂಬುವ ಬಂದು ಅಂಚಾದ ಅಗಲು ಶೋಧನೆ ಮಲ್ತೊಂದು 5 ತುಂಬು ಶೋಧನೆ ಮಲ್ತೊಂದು ಓಲೋಲ್ ಎಂಕಲೆ ಸರಿಯಾಯಿನ ತಾನ ತಿಕ್ಕೊಂಡ ಅವಳು ಬರೆದು ಅವಳು ನೆಲೆವಂತಿಯರು ಅಶ್ಪತ್ತ 4 ಕ್ಷೇತ್ರಗಳು ನೆಲೆವಂತಿಯರು ಮೂಲು ನೀರಿಚ್ಚಿ ಅದಾಗ ಚೆನ್ನೈ ಸೂರ್ಯಪಾಡ್ದ ಅಲ್ಪ ಕೊಂಚ ನೀರಿಗೆ ಎತ್ತೇವೆ ಸೂರ್ಯಪಾಡ ಐಕ ಪುದರೆ ಬೈದೇರ್ಲೇನ ಒಗ್ಗೇಲು ಬಂದು ಆಯ್ತ ವಿಶೇಷದಾದ ಪಂಡ ಆ ಒಗ್ಗೇಲ್ದ ತಳಭಾಗ ಏತುಂಡ ಐದು ಎತೋ ತಿರ್ತು ತುದೆಟ್ಟು ಒಂಜಿ ಪಸೆ ನೀರು ಪೂಜಾರೆಗಳು ಆಂಡ ಈ ಒಂಜಿ ಒಗ್ಗೇಲ್ದ ನೀರು ಆಜುನೇ ಅವೇನು ಜೀರ್ಣೋದ್ಧಾರ ಮಲ್ಪನ ಎಂಚ ಬಂಡೇರು ಬಂಡ ಕೊಟ್ರೆ ಪಾಡೋಡ್ಚಿ ಕೈಟ್ ಕೆಸರ್ನ ಪೆರೆಸದ ದಂಡೆ ಕಟ್ಟಿಯ ಒಂದು 2 ವರ್ಷ ಈ ವರ್ಷದ ಬೇಸಿಗೆ ಆಯ್ತಾ ಪಿರವದ ಬೇಸಿಗೆ 2 ವರ್ಷದ ಒಗ್ಗೆಲು ಬಚ್ಚಿ ಕನ್ನಡ ನೀರು ಬರ್ತನು ಪ್ರಕೃತಿ ವಿಕೋಪನ ಅಶೌಚನ ಪದ್ಯಂಕಲೆ ಗೊತ್ತಾಗಿ ಒಕ್ಕ ತೆರಿನ ಒಂಚೂರು ಅಶೌಚ ಅಂತಿನ ವಿಚಾರ ಗೊತ್ತಾಣ ಬೇಲೆಗೆ ಮತ ಬತ್ತ ತೆರ್ಮೋಡು ಅಗಲ ಒಂಚೂರು ಅಶೌಚ ಅಂಡ್ ಆಗಲೇ ಗೊತ್ತು ಜತ ಐದು ಒಕ್ಕ ಕೊಡಮಂದಾಯ ಗಂಧ ಕೊರಿಯೋದು ಬೈದರ್ಲು ಗಂಧ ಕೊರಿಯೋದು ಆ ಗಂಧವನ್ನು ಕೊಡೋದು ಅಲ್ಪ ನಮ್ಮ ಪಾಡ್ಯ ಬರ್ಪಿ ವರ್ಷದ ಬೊಕ್ಕ ಏನಂದಾಜು ನನ್ನ ನೀರು ಬಚ್ಚಂದು ಬಂತು ನನಗೆ ಅಪೇಕ್ಷೆ ಎಂಕಲ್ಲ ಸಮುದ್ರ ಮಟ್ಟ ಹೊಡೆದು ಮಸ್ತ್ ಏರಿಕೆ ಇತ್ತಂದಲ್ಲ ಐಟ ನೀರ್ದಲ್ಲ ಅಂಜುಜಿ ಏನಿ ಮಟ್ಟಲ್ಲ ಸಮುದ್ರ ಮಟ್ಟ ಇದ್ಬಕ್ಕ ನೀರ್ದ ಮಟ್ಟ ಏರಿಕೆ ಇತ್ತಂದಲ್ಲ ಅದು ನೀರು ಬಚ್ಚುಜಿ ಬೊಕ್ಕ ಬೈದರ್ಲೆಗೆ ನೀರು ಆಯ್ತವೆ ಇಡೆಗೆ ಬೇತೆ ವೈಕಲಗಳ ಸೂಚಿ ಇಡೆಗೆ ನೀರು ಅವೇ ನೀರು ಅಭಿಷೇಕ ಬೊಕ್ಕೊಂಜಿ ನಾನೊಂದು ಪೂರ ಅವೇ ನೀರನ್ನ ನಮ್ಮ ಗಳಿಸೋದು ಅಂಚಾದ ಒಂದು ಪವಿತ್ರವಾಯಿನ ಒಗ್ಗೆಲ ಹೋಗಂತನ ಒಂದು ವಿಚಾರ ಅಲ್ಪಡ್ದು ನೀರು ಬರ್ತದ ಮೂಲ ನೆಲೆ ಹತ್ತಿರ ಬಂದಿನ ಚಿತ್ತಿನ ಇತಿಹಾಸ ಮುಲ್ಪ ಅಷ್ಟಮಿದ ಉಡಾರಿಗೆ ಬಂದಂಜಿ ಅಷ್ಟಮಿ ಮಲ್ಪೋಣ
ಬನ್ನ ಬ್ಯಾಚ್ ಒಲ್ಲುಲ ಹೆಜ್ಜಂದಿನ ಅಂಚಿತ್ತಿನ ಅಷ್ಟಮಿದ ಮೂಲ ಅಷ್ಟಮಿ ಪೇರಡ್ಡೆ ಮಲ್ಪನ ಕ್ರಮ ಉಂಡು ಅವೇನ್ ಪ್ರಕಾರ ಮತ್ತೊಂದಲ್ಲ ಬೊಕ್ಕ ಬಾಕಿ ಕೆಲಸ ಸ್ವಲ್ಪ ಹೆಚ್ಚಿಗೆ ಕೆಲಸ ಬಾಕಿ ಕೆಲಸ ಹೊಚ್ಚು ನಡಪೋಣ ಒಣಸದ ಮಲ್ಪೋಡು ನಂಜು ವ್ಯವಸ್ಥಾವನಾಗ ಎಂಚ ಮಲ್ಪೋಣ ಕೆಲವರು ಮತ್ತೆ ಹೆಂಗೆ ಸಲಹೆ ಕೊರಿಯರು ಮಧ್ಯಾಹ್ನ ಮಲ್ಪಗಾನ್ ಯಾಂ ಬಂಡೆ ಮಧ್ಯಾಹ್ನ ಆಪುಚ್ಚಿ ಬಯ್ಯ ಮಲ್ಪಗಾನ್ ಒಂಚೂರು ಕೆಲವು ಜನಕ್ಕೆ ನಡ ಬೇಜಾರು ಮಧ್ಯಾಹ್ನ ಮಲ್ತಜರು ಮೇರನ್ನು ಆಂಡ ಎತ್ತೆ ಅಗೂಲೆ ಒಂದು ಲಾಯ್ಕ ಅಣ್ಣನು ಬಯ್ಯ ಮಲ್ತಂಡ ಲಾಭದ ಹಾನಿ ಪಂಡ ಆತ ಜನ ಚಾಕಿರದಗಲೆಲ್ಲ ಐಟೇ ಒಣಸ್ಬೋದು ರಡ್ಡು ಗಿಡ ವಾದ್ಯದಗಲೆ ಕೋಲದಗಲೆಗೆ ಬೈದೇರ್ಲನ ಚಾಕಿರಂಜೆ ಐನಾಜು ಜನ ಅಲ್ಲೇರು ಮುಲ್ಪದಗರು ಪೂರ ಐಟೇ ಒಣಸ್ಬೇಕು ಐಕತೆ ಜನಕ್ಲೇನು ಮಾತ ಪಸಂದವೇನು ಮಲ್ತೊಂದಿಲ್ಲ ಈ ಸರಿ ಒಂಚೂರು ಖರ್ಚು ಜಾಸ್ತಿ ಆನೆ 1 ಲಕ್ಷ ಮಟ್ಟ ಖರ್ಚು ಆನೆ ಐಕತೆ ಒರಿಯೊರಿಯಡೆನ ನನ್ನ ಮಲ್ಪರೆ ಕಷ್ಟ ತುಂಬು ನಲ್ಪ ಐವ ಅಶ್ಪ ಎಲ್ಪ ಇಂಚ ಮತ ಬರೋದತ್ತದ ಇತ್ತೆ 1 ಲಕ್ಷ ಮುಟ್ಟ ಖರ್ಚು ಆದ ಅವತ್ತು ಬರ್ಪಿಸತ್ತೆ ನಾನು ಎಂಚ ತೋಡು ಅವು ಒಂಜಿ ಒಣಸ್ತವೆ ಅವತ್ತೆ ಭಾರಿ ಪೊರ್ಲಾಣ ಮಸ್ತ್ ಜನ ಸೇರುವೇರು ಸಾಧಾರಣ ಈ ಗರಡಿಗೆ ಬೈದರ್ಲೆ ದರ್ಶನಕ್ಕೂ ಲೈನ್ ಒಂತನ ಉದಾಹರಣೆ 3 ಲೈನ್ ಒಂತನ ಉದಾಹರಣೆ ಶುರುವಾಂಡ ಆತ ಜನ ಬತ್ತದ ಹೊರ ಪ್ರಸಾದಕ್ಕೆ ತಂದು ಬೈದರ್ಯನ ಪ್ರಸಾದ ಗಂಧ ಪ್ರಸಾದಕ್ಕೆ ತಂದು ಒಣಸು ಮಲ್ತಂದು 5 ಬೊಕ್ಕ ಪೋಪಿನ ಹಂಚಿತ್ತಿನ ಒಂಜಿ ಉದಾಹರಣೆ ಅವಳು ಬರಿಯ ಕಟ್ಟು ರಡ್ಡು ಬರಿಯ ಅವು ನಿಜವಾದ ಬೈದರ್ಯನ ಸಮಾಧಿ ಅವು ಯಾನ ಬೇತೆ ಕಡೆಗೆ ಪೋಯ ಅವಳು ಪೋನ ಕಿಂಜ ಬರಿಯ ಕಟ್ಟದಿರು ಮೂಲು ನಮ್ಮ ಮಲ್ಲ ಬರಿಯ ಕಟ್ಟು ಜಾಗೇಜ್ ಒಕ್ಕ ಮೊಗಲ್ದ ಪಂಡೆ ಕಿಂಜ ಬರಿಯ ಕಟ್ಟಗ ಬೊಡತನಾಥ ಜಾಗ ಹಾಕೊಂಡು ಬಂದು ಆ ಪ್ರಕಾರದ ಕಿಂಜ ಬರಿಯ ಕಟ್ಟದ ಬೊಡತನಾಥ ಸುತ್ತು ಬರೆಗ ಜಾಗ ಅವು ಒಂಜಿ ಬರಿಯದ ಕತೆ ಪಂಡ ಬೈದೇರ್ಲು ಪಿರಿನು ಐತಿ ಬರಿಯೋಬೇ ಸೂರ್ಯಲ್ಲಿ ಇದು ಬರಿಯ ಬಿದ್ದಿರು ಪಿರಿನು ಐತೆ ಬಡಕೈಡ್ ಒಂಜಿ ಬಾಕಿಲು ತಂದು ಜೀರ್ಣೋದ್ಧಾರ ಅವನಾಗ ವಾಸ್ತುಶಿಲ್ಪಿ ಅಗುಲಾಗಲ್ಲವೇ ಅನ್ನಿಸಿಕೆ ನಮ್ಮ ಅದಾಗ ಹೆಚ್ಚು ಉದಾಹರಣೆ ಪಂಡ್ರಲ್ಲ ಆಪುಜಿ ಕಡೆ ಕಗುಲ್ ಪಂಡೇರು ಬಾಕಿಲು ಬುಡ್ಚಿ ಒಂಜಿ ಗುರು ಕಂಬದಿ ಕಾನ್ ಅವು ಬಾಕಿಲು ದೀವನಿನ ಅಡಚಣೆ ಮಾತ ಗರಡಿಗಳ ರೆಡ್ಡ ಬಾಕಿಲು ಉಂಟು ಮುಲ್ಪ ಪೂಜೆ ಪುನಸ್ಕಾರ ಅವಂತಿನ ಅಲ್ಪ ತೂವರೆ ಅಪ್ಪ ಬೊಕ್ಕ ಉಲಾಯಿ ಬತ್ತಿನ ಜನಗಳು ಮುಲ್ಪ ದಂಡಾದ ಸಮಸ್ಯೆ ಬರ್ತದೆ ಬೈದೇರ್ಲನ ದರ್ಶನ ಸೀದ ಆಗಿ ಬಾಕಿಲ ಉಲಾಯಿ ಪೋಕ ಐಕ್ ಪೋಯ್ ಸರಿ ಒಂಜಿ ಬಾಕಿಲು ಓಪನ್ ಮಲ್ತ ಪ್ರಶ್ನೆ ಪೋದಿಕೆಂಡ ಪ್ರಶ್ನೆ ಕೆನ್ನವಲು ಐಕ ಪ್ರಶ್ನೆನೇ ಕೇನುಡ್ಚಿ ಬೈದೇರ್ಲೆ ರಡ್ಡು ಬಾಕಿಲು ಬೋಡೆ ಪಂತಿನ ಸೂಚನೆ ಕರೆದು ಆ ಪ್ರಕಾರ ಭಾರಿ ಶೋಕದ ಒಂಜಿ ಪೆಲಕ ಬಾಕಿಲು ಪೂರ ಮಲ್ತ ಒಂದಿತ್ತ ಬೈದೇರ್ಲೆ ಒಂದು ಸನ್ನಿಧಾನ ಒಂದೊಂದು ಏತ್ ಗ್ರಾಮಕ್ಕೂ ಸಂಬಂಧಪಟ್ಟಿನ ಇತ್ತ ಪ್ರಧಾನವಾದ ಕುದಿ ಗ್ರಾಮ ಬೊಕ್ಕ ನೆಕ್ ಒರವಾಡಿಡ ಗರಡಿಚ್ಚಿ ಅಗುಲು ಇಡೇ ಬತ್ತು ಪರಕೆ ಪಾಡೋಡು 5 ಬೊಕ್ಕ ಪೆಲತ್ತೂರು ಸರಿ ಇತ್ತಂಚೂರು ವಿಸ್ತಾರ ಅಂಡ್ ಅಂಚಿ ಪಟ್ಲ ಅಗರೆ ಕವಲು ಬಾಲ್ಕಟ್ಟ ಕೊಡತ್ತ ಅಗುಲು ಮತ ಸೇರುಂಡೇರು ಅಂಚಾದ ಸಾಧಾರಣ ಒಂದು ಪ್ರಧಾನ ಗ್ರಾಮ ಊರಿನ ಗ್ರಾಮ ಒರವಾಡಿ ಪೆರ್ನಂಕಿಲ ಇಡೀ ನಕ್ಕಿ ಸೇರಿ ನೆಂಚಿತ್ತಿನ ಒಂಜಿ ಗ್ರಾಮ 5 ಬೊಕ್ಕ ಬಾಕಿ ಕಡೆಟ್ ಪಳ್ಳಿಡು ಗರಡಿ ಉಂಡು ಪಡ್ಡಮುಡು ಗರಡಿ ಉಂಡು ಮಾತ ಕಡೆಟ್ ಉಂಡು ಮೂಲ ಈತ ಜಾಗರ ಗರಡಿ ಒರವಾಡಿ ಪೆರ್ನಂಕಿಲ ಇದು ಒಂದು ಸೇರ್ನೆ ನೆಕ್ ಈ ಬೇಲೆಗ್ ಒಂಜಾತ ಖರ್ಚು ವೆಚ್ಚ ಪೂರ ಮಸ್ತ್ ಆಗುಂಡು ಐಕ್ ಊರ್ದಗಲ್ನ ವಂತಿಗೆ ಇಜಿನ ಇಲ್ಲಗಿತ್ತು ಅಂಚಿನ ಬಂದದಲ್ಲ ವ್ಯವಸ್ಥೆ ಮಾಡ್ತದಲ್ಲ ಊರ್ದಗಲ್ನ ವಂತಿಗೆ ಪಂಡ ಕನಿಷ್ಠ ಊರ್ದಗಲು 500 ರೂಪಾಯಿ ಅಂಡ ಕೊರಡು ಪಂದ ಆಂಡ ಕೆಲವೇರು ಕೊರ್ಪುಜೆ ಬೊಕ್ಕ ವಾದ ಇತ್ತಿಲಕ ವಿತಂಡ ಉಪ್ಪುಂಡತ್ತ ರಶೀದಿ ಕೊರ್ಪಿನ ಗಲೆಗೆ ಸೀದ ಕಣತ್ತದ 200 ರೂಪಾಯಿ ಕೊರ್ಪೇರೆ ಐಕ್ 500 ರೂಪಾಯಿ ಅಂಡ ಕೊರಡಿಗೆ 200 ಕೊರಿಯ 300 ಇರ್ಪಾಡ್ಲೆ 500 ರಶೀದಿ ಕೊರ್ಲೆ ಅಂಚ ಪಾತೆರ್ನ ಗುಲಲ್ಲ ಆ ಪಾತೆರ ಜನಕ್ಕೂ ಕಮ್ಮಿ ಆಗ್ತದೆ ಕೊರೊಂದುಲ್ಲೆ ಬೊಡತನ ವ್ಯವಸ್ಥೆ ಉಂಡ ಆಂಡ ಅವು ಯಾವ್ಚಿ ಐಕ ನಮ್ಮ ಒಣಸುಗ ಬೇತೆ ವ್ಯವಸ್ಥೆ ಅಲ್ಪುವ ಪೂತ ಅಲಂಕಾರಗೂ ಬೇತೆ ವ್ಯವಸ್ಥೆ ಅಲ್ಪುವ 5 ಬೊಕ್ಕ ಪೂತ ಅಲಂಕಾರ ಒಂಜಿ ರಡ್ಡು ಕೀಡ ವಾದ್ಯ ಒಂಜಿ ಕೀಡ ಬೇತೆ ವಾದ್ಯ ಬೇತೆ ಜನ ಕೊರ್ಪೇರು ಒರೆ ನೆಟ್ಟು ನಮ್ಮ ಕೊರಡು ಬೊಕ್ಕ ಮಾತೆರಡು ಊರ್ದಗಳ ಆಪಿನ ಇಲ್ಲಡ ಒಂದೇ ಸಾಮರ್ಥ್ಯತಿನಗಲ್ಲ 10,000 5,000 3,000 ಎಕ್ಸ್ಟ್ರಾಕೇನು ಅವೇನು ಕಾಗದೋಡು ಪ್ರಿಂಟ್ ಮಲ್ಪ ಆಗಲೇ ನಮ್ಮ ವಿಶೇಷ ದಾನಿಲು ಬಂಪ ಅವು ಪಂಟ ಸುರುತ ಕಾಲ ಭಾರಿ ಬಂಗಾರ ಕಲೆಕ್ಷನ್ ಅವಂದು ದೃಶ್ಯ ದೊಡ್ಡ ಕೊರ್ರೆಗೆ ಎತ್ತಿಜಿ ಸಂಬಳ ಕೊರ್ರೆ ಎತ್ತಿಜಿ ಅದಾಗ ಸಂಬಳ ಬೇಕು ಜುಜಿಬಿ ಅತ್ತ
ಅವೇನ ಲಿಸ್ಟ್ ತೂತು ಹೆಗ್ಗಡ್ರು ಕೊಡ್ತೀನಿ ಹೆಗ್ಗಡ್ರು ಬರ್ತಾರೆ ನಗಲು ಬಾಯಿ ಮುಚ್ಚುವೆ ಮೇರ್ ಬಂತೀನಿ ಮಾಸ್ಟರ್ ಏತು ದುಡ್ಡುಗನ ಪರಂ ಯಾನ ಫೋನಾಗ 2,10,12,000 ರೂಪಾಯಿ ಅಲ್ಪ ಸೊಪ್ಪಿನ ಕೈಟ್ ಕೊರತು ಪಟ್ವಾಡಿ ಮಲ್ಪಂದು ಇನ್ನಿ ಯಾನ ಅಧ್ಯಕ್ಷ ಆಯ್ನ ಹಿಡಿದು ಬೊಕ್ಕ ಒಂಜಿ ನಯ ಪೈಸಲ ಕಮ್ಮಿ ಆದಿಸಿ ಮರಣಿ ಅಕೌಂಟು ಪಡೊಂದಿಲ್ಲ ಅಕೌಂಟ್ ಎನ್ನ ಸುಪರ್ದಿ ಬೈದಿನಿ ಹೆಚ್ಚು ಬಂದಂಗೆ 10 ವರ್ಷ 15 ವರ್ಷ ಜವಾಬ್ದಾರಿಗೆ ತೊಂದರೆ ಇಲ್ಲ ಹೆಚ್ಚು ಬಂದ 10 ವರ್ಷ 4 ಲಕ್ಷ ಚಿಲ್ಲರೆ ಜಮಾ ಆಗ್ತದೆ ಊರ್ದಾಗಲೇ ಆಶ್ಚರ್ಯ ಅಂಚಾದ ಮೂಲ ದಾದ ಕೋಲ ಹಾಕೋದು ಆನೆ ಒಂದು ಈತ ದೊಡ್ಡ ವರಿ ಉಂಡು ವರಿ ನೆನ್ಕೊಂಡು ಅಕೌಂಟ್ ಜಮಾ ಮಾಡೋದು ಐತೆ ಬಾಕಿ ಬಂಜಿ 2,000 ರೂಪಾಯಿ ಐತೆ ಖರ್ಚು ಮಾಡ್ತಾ ಅವ್ರು ಗುಡ್ದು ನನ್ನ ತೇಕೊಂಡು ತಗೋದು ಅಂಚಾದ ಇತ್ತೆ ಒಂಥರತ ನನಗೆ ಕೊರತೆ ಅಂದ ಖುಷಿ 4 ಪೈಸಾ ಹಂಡಲ್ಲ ನಂಗೆ ಒರಿ ನಂಚಿತ್ತನ ಸ್ಥಾನನು ಈ ಮಾಯಶಕ್ತಿ ನಂಗೆ ಮಾತು ಬರ್ತೇವೆ ಮುಲ್ಪ ನೆಲ್ಲಿಕಾಯ್ದ ಮರತ ನೆಲ್ಲಿಕಾಯ್ದ ಮರ ಭಾರಿ ಒಂದು ಪವಿತ್ರವಾಯನ ಮರ ನಮ್ಮ ಇಲ್ಲ ಕಟ್ಟಂಡ ನಮ್ಮ ಇಲ್ಲಡ ನೆಲ್ಲಿಕಾಯ್ದ ಗಿಡ ಬೋಡು ಅವೊಂದು ವಿಶೇಷ ಮುಲ್ಪದ ವಿಶೇಷದಾದಕ್ಕೆಂದ ಒಂಜಿ ಮರ ಪ್ರಾಯ ಆದ ಬೋರ್ದುಕೊಂಡ ಐದ ಜತೆಟ್ಟು ಕೂಡ ಒಂದು ಗಿಡ ಕಟ್ಟು ಒಂದು ಪೂರ ರಡ್ಡ ಗಿಡಕ್ಕಲ್ಲ ಆಮೇಲೆ ಬೊಕ್ಕ ಕುಡ್ಡಿ ನಂಚಿತ್ತಿನ ಗಿಡಕ್ಕಲ್ಲ ಪರತ ಗಿಡಕ್ಕಲ್ಲ ಪೂರ ಪೋತ ಅಪ್ಪಣ್ಣ ನೆಟ್ಟೊಂಜಿ ವಿಶೇಷ ನೆಲ್ಲಿಕಾಯ್ದ ಮರ ಅರ್ತಿದ ಮರ ಒಂದು ಮಾತ ಭಾರಿ ಪವಿತ್ರವಾಯನ ಮರ ತುಳಸಿ ಒಂದು ಮಾತ ಜಾಗನ ಬೆಳಗವನ ಅಂಚಿತ್ತಿನ ಮರಕ್ಕಲು ಅಂಚಾದ ಈ ಒಂಜಿ ನೆಲ್ಲಿಕಾಯ್ದ ವಿಶೇಷತೆದಾದಕ್ಕೆಂದ ಪೈದೆರ್ಲೆಗೆ ಅತ್ಯಂತ ಪ್ರಿಯವಾಯನ ಗಿಡ ಆ ಗಿಡಕ್ಕೆ ಮೊಪ್ಪೆ ಇಜ್ಜಿ ಸಾವೆ ಇಜ್ಜಿ ಒಂಜಿ ಆಯಿ ಕೂಡಲೇ ಒಂಜಿ ಕೊಟ್ಟಿನ ಅಂಚಿತನ ಒಂಜಿ ಸಂದರ್ಭ ನಿರ್ಮಾಣ ಆತನ ನೆಟ್ಟು ಒಂಜಿ ಗಿಡಲ ನಮ ನಡ್ತಿನಾತ ಅವ್ವಾದ ಕೊಟ್ಟಿದ್ದು ಬೈದಿನಿ ಬೊಕ್ಕ ಕೊಡಮಂದಾಯ ಬೈದಿರ್ಲು ಐದು ಸಂಪೂರ್ಣ ಅನುಗ್ರಹ ಕೊಡ್ತೇವೆ ಒಂದಿತ್ತೆ ಇರ್ನ ಈ ಪೂರ ಕಾರ್ಯಾಲಯ ಇಂಜಾತ್ ಊರ್ದಾಗಲ್ಲ ಸಾಕಾರ ಬೋಡ ಜವಾನಿಯರ ಅವಡು ಮೂಲ ಬೋಡ ಬಿನತ್ನ ಬೇಲೆ ಐತ ಬಗ್ಗೆ ಮನ್ಪುನಾಂಡ ಇತ್ತ ದಾದಾತನ ಕೆಂಡ ಈ ಕುದಿ ಗ್ರಾಮದ ಒಂಜಿ ರೀತಿಯ ಸಮಸ್ಯೆ ಅಲ್ಲ ಅಂದ್ರೆ ಒಂಜಿ ರೀತಿಯ ಸೌಭಾಗ್ಯ ಅಲ್ಲ ಅಂದ್ರೆ ಮೂಜಿ ಗದ್ದಿಗಳು ಕುದಿ ಗ್ರಾಮದ 5 ಬೊಕ್ಕ ವಿಷ್ಣುಮೂರ್ತಿ ದೇವಸ್ಥಾನ ಜೀರ್ಣೋದ್ಧಾರ ಆಗ್ಬೇಕು 5 ದಿನೋತ್ಸವ 5 ಬೊಕ್ಕ ಮಲ್ತ ಮಿತ್ತಡು ತರೇತ ಜಾಗಡ ಮುಗಿಲೆಗಳ 5 ಬೊಕ್ಕ ಈತ್ ಕೆಲಸಲು ಸಮಗ್ರವಾದ ನಡಪಡು ಜನಕ್ಕಲು ಮಸ್ತ್ ಸಹಕಾರ ಕೊಡ್ತಾರೆ ಚವಣಿಯರ್ನ ಸಹಕಾರ ಏತ ಪಂಡ ನಮ್ಮ ದೇವಸ್ಥಾನಡು ಒಂಜಿ 50 ಜನ ಸ್ವಯಂ ಸೇವಕರಲ್ಲಿ ಆಗಲೇ ಎನ್ನ ಸೂಚನೆ ಐತೆ ಊರ್ದ ಕೆಲಸ ಅವನಗರಿಗಳು ಒಟ್ಟಾದ ಮಲ್ಪುಗ ರಾಜಕೀಯ ಬನ್ನಾಗ ಬೇರೆ ಐಟಿ ಆನೆಚ್ಚಿ ಇಂಚಿನ ಪಕ್ಷ ಓಟ್ಕೊರ್ಲೆ ಯಾನೋ ಬಂಪಿನ ಕ್ರಮನೇ ಇಚ್ಚು ಒಂದು ಒಂಜಿ ಅವು ಕ್ಲಿಕ್ ಆನ್ ಒಂಜಿ ಕಸ ಬೋರ್ದುಂಡ ದೇವಸ್ಥಾನ ಯಾನ ಪೆಜ್ಜರೆ ಪೊಂಡ ಕೈಪಸುವರಿ ಬೆತ್ತನೆ ಒಂದದಾಣಿ ಆ ಪೆಜ್ಜಿವ್ಯಾನ ಅಂಚಿತ್ತಿನ ಒಂಜಿ ಪರಿಸ್ಥಿತಿ ಅವೇ ಪರಿಸ್ಥಿತಿ ನಿರ್ಮಾಣ ಇನಿ ಗಲಿಲಿಡ ಇನಿ ಒಣ ಸಿಂಪಲ್ ತಯಾರು ಮಲ್ತಂಡ ಸೈ ಬಲಸರಿಗೆ ಜವಣೆರೇ ಒಲ್ಲೆ ಆಗಲ್ಲ A to Z ಹಿರಿಯಡ್ಕೊಂಡತ್ತ ಆಗಲು ಮಸ್ತ್ ಸಹಕಾರ ಕರುಂದಲ್ಲೇ ಒಣಸದೇಕ ದಾದ ಬೋಡು ಟೇಬಲ್ ಟರ್ಪಲು ಚೈರ್ ಬೊಕ್ಕೊಂಜಿ ಪೂರ ಅಗಲೇ ಪಾಡೊಂದಲ್ಲೇ ಇನಿ ಮೇರ್ ಜಯ ಪೂಜಾರು ಒಂಜಿ ಕಿಡ ವಾದ್ಯದ ಖರ್ಚಿನ ಆರು ಕೊಡ್ಪೇರು ಚರಣ್ ನಗಲು ಪೂತ ಡೆಕೋರೇಷನ್ ಮಲ್ತು ಕೊಡ್ಪೇರು ಒಣಸ್ತೇನೆ ಎಂಕಲ್ ಕೊರೊಂದತ್ತ ಈತ ಒರಿ ಲಭ್ಯ ಅವನಾಗ ಎಂಕಲಂತ ದೊಡ್ಡ ಐಕೆ ಹೆಚ್ಚು ಪಾಡ್ಬೋದು ಎನ್ನ ಈ ಸಂಸಾರ ಅಷ್ಟು ವಿಶೇಷವಾದ ಮೆಕ್ಕೆನಗರು ನೆಕ್ಕ ಬೋಡಾಯನ ಹೆಚ್ಚಿ ಕೊಡ್ಪೇರು.